ಒಣಸಿತ್ರ ಒಣಸಿತ್ರ ಇದೆಯಲ್ಲ ಗ್ಯಾಸ್. ಉಜ್ಜನ ಮಾಮಲ ಮಲ್ಲ ಮುರ್ದಿತ್ತೇರು ಸಾಂಬಾರ್ಗೆ ಮೂರ್ಲಕ್ಕ ಅಂಚಿತ್ತೆ ಅಮ್ಮಗೆ ಟೈಮಲ್ಲಿ ಇಜ್ಜಿನ ಮೂರ್ರೆ ಸುಕ್ಕ ಕಡಲೆ ಸುಕ್ಕ ಅದೊಂದು ಆದ 3 ದಿನ ಉದಸ್ಸಿನ ಅಮ್ಮಗು. ಅಂಚಿರ್ತದೆ ಏದಿಂದ ಅದಿಂದಲ ಮನ್ಪ. ಹೊರಗದು ಗೋಪುಣ ತಂದು ಮಾಸ ಪೂರ ಫ್ರಿಜ್ ಇಲ್ಲ. ಫ್ರಿಜ್ ಬಲ್ಲಿಗೆ. ಓಟೆ ಹಾಕೊಂಡವು. ಇಲ್ಲ, ಜಂಜಿ ಜಂಜಿದ ಕಲರ್ ಬೇತೆ ಬೇತೆ ಉಂಟು. ಜಂಜಿ ಕಲರ್ ಬೇತೆ ಬೇತೆ. ಹ್ಞೂ ಹ್ಞೂ ಉಪ್ಪು ಬಾರ್ದು ಅಮ್ಮ. ಮಂಜಲ್ ದೊಡ್ಡ ಚಾಯ್ ಆಗ್ತದಿಲ್ಲ. ಡ್ರೈಯಾ? ಈ ಕಡೆ ಸುಕ್ಕ ಆಗ್ತಾವ. ಜಂಜಿ ಮೂರನೇ ಚಿನ್ನ. ನಾನು ಲಡ್ಡು ಪೋಡ ಅಂದೆ ಯಾವ ಲಡ್ಡು ಪೋಡ. ಮಲ್ಲ ಜಂಜಿ ತಿರಿ. ಹಾಯ್, ಸಣ್ಣ ಬಿಸಿ, ಎಕ್ಸಾಮ್ದ ಬಿಸಿ. ಕುಕ್ಕರ್ನ ರಕ್ತದ ಪೆರಲ್ಲಿಗೆ ಪೊಡಿ ಹಾಕಿ. ತುಂಬ ಮಾಮನ ಉಂಡೆ ಮಾಮಂಗೆ ಅಂದೆ ಇರುತ್ತೆ ಅಮ್ಮನ ಬರತ್ತ ಮಲ್ಲ ಮಲ್ಲ ಮುರ್ದು ಕೊಡ್ದು ಪೊಡಿ ಹಾಪಣ ಅಂದು ಇಲ್ಲ ಕೊಂಚ ಸಾಂಬಾರ್ಗೆ ಮೂರು ಲೆಕ್ಕ ಮುರ್ದೇವೆ ಬಾಣ. ರೆಂಜಿ ಸುಕ್ಕೈತೆ ಮಂತದ್ದು ಏನು ರೆಡಿ ಅಂತ ಕೊರ್ಪುಣಿ ಚಿನ್ನುಗ್ ಮನ್ಪೇರೆ ಟೈಮ್ ಮಾಡುವ ಮೆಂಕ್ ಪುರ್ತಾಂಡ ತಗೋ ಮೆಂಕ್ ಸುಮ್ಮನೆ ಬೊಮ್ಮೆ. ಹಾಂ. ತಾರೆ ಬರುತ್ತೆ ಹಾಗೆ ಒಂದು ಅಂತಾರೆ ಮಾತ್ರ ಬಾಕಿ ಒಂತ ನೀರು ಕಾಜಾಗ. ಯಾವ ಇದರ? ಉಪ್ಪು ಅದನ್ನ ಬೊಮ್ಮೆ. ಮಸಾಲೆ ಪಾಡಿ ಇರ್ತಾರೆ ಕೇಳದ. ಟೈಮ್ ಇಜ್ಜಿ. ಹ್ಞೂ ಹ್ಞೂ ಅದೇ ಪುಳಿ ಆರ್ದಲ್ಲ. ಓ, ಪುಳಿ ಅಡಿಜಿ, ಪುಳಿತ ನೀರು ಅಡ್ಗ. ಹ್ಞೂ ಓ ಓ ಓ ಓ ಹೋ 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 ಮಸ್ತ್ ದಿನ ಗುಜ್ಜು ದಿನ. ಮಸ್ತ್ ದಿನ ಅವಳು ಸಾಮಾನ್ಯ ಅವಳು ಗುಜ್ಜದಿದ್ದು ತಿಂದ್ರೆ ಏರು ಪೇರು ಗುಜ್ಜಿ. ಕೆಲವು ಕುಡಿಯೋದು. ಹ್ಞೂ ಬೆಚ್ಚಂಬರಿ ಚಂದದ. ಬುಗ ಮಿಕ್ಸ್ ಅಂತ ಒಂದು ಬೇಂದ ಚೂರು. ಗಂಜಿ ಗೆಡ್ಡ. ನಮ್ಮ ಗುಜ್ಜದ ಕಡಿಪು ಸಿಂಪಲ್. ರಪಕ್ಕ ಹಾಪುಣಂಜಿ. ಗ್ರ್ಯಾಂಡ್ ಬೀನ್ ಅಂತ ಒಂದು ಚಿನ್ನ ಕೆಲಸ ನಡೆದ ಹಾಪುಜಿ. ಅಣ್ಣನ ಚೂರು ಬೆಚ್ಚಣ್ಣ ಅಂಡದ ಗಂಜಿಗಿತ್ತ ಪೊಡಿ ಕೊಡತಾ. ಟೈಮ್ ಮಾಡ ಇಜ್ಜದ. ಮಂತೀರಿ ಜಂಜಿಲಿಂದು ಮಂತ ಕೊರಿಯ ಮಸಾಲೆ ಪರ ಮಂದಿ ಇತ್ತೇರು ಟೈಮ್ ಆಡಾರ ಈಗ ಇಕ್ಕಸ್ಕರ ತಿಂಕ್ ಮಸಾಲೆ ಪಡ್ದು ಮಿಕ್ಸ್ ಮಾಡ್ತಾರೆ ಹತ್ರ ಜಂಜಿತ ರೆಡಿ ಆತವ ತಗೊಳ್ಳೋರು ಪೆತ್ತೆ ಪಾಡ್ದಾನೆ ಜಂಜಿ ಪಾಡ್ಗಣಮ್ಮ ಎಲ್ಲೆಲ್ಲಿ ಜಿಂಜಿ ಹೌದಾ? ಎಲ್ಲೆಲ್ಲಿ ಆತ ಮಾತಾಡ್ತೀನಿ ಇತ್ತೆ ಮಲ್ಲ ಮಲ್ಲನ ಕೊಂಬರ ಪೂರ ಅಡ್ಡ ಒಂಚೂರು ಮಿಕ್ಸ್ ಮಾಡ್ತಾರೆ ಒಂಚೂರು ಪಾಡೋಣ. ಒಂದು ನೀರು ಬಿಡು, ನಾನೊಂದು ಎಡ್ಡೆ ಬೇಯ. ತಾರೆ ತಾರೆ ಇಡುತ್ತೆ. ಉಂಡ ಬೆಲ್ಪ. ಉಂಡು ಇದೆಲ್ಲ ತೆಗ್ಕೊಂಡು. ಅವು ಬೋಡ್ತೀನಿ ಅಲ್ಲಿ ದೆಕ್ಕೆರೆ. ಹ್ಞೂ ಬೆಯ್ಯಾಡೊಂದು ಮಸಾಲೆ ಅಡುಗೆ ಅವೇನೆ ಪಾಡುವೇರು ಮೆಕ್ಕಲು ಬೇಯ್ದು ಮಸಾಲೆ ಬಾ. ಕೋಡೆ. ಹಾಂ, ಹಾಯ್ ಗಾಯ್ಸ್, ತಿಲೆ ಬೇಲೆ ಪೂರ ಅದು ಫ್ರೆಶ್ ಅಪ್ ಅದು ಬತ್ತೆ. ತರಕ್ ಫುಲ್ ಎಣ್ಣೆ ಪಾಡ್ತೇನೆ, ಫುಲ್ ಮೀದು ಬತ್ತೀನಿ. ಚೂರು ಲೇಟ್ ಮೀ ನಿಂತೆ ದಾಯ ಪಂಡ ತರಕ್ ಎಣ್ಣೆ ಪಾಡ್ತಿತ್ತೀನಿ. ಅಂಚ ಅದು ಒಯ್ ಪಾಡಂದು ಪಂಡ ಫುಲ್ ಕುಜಲ್ ತಾಳುಂಡು. ಇತ್ತೆ ಪುರ್ಸತೆಜ್ಜಿ ಎಣ್ಣೆ ಪಾಡಂದು ಕುಲ್ಡ್ರೆ. ದಾಯ ಪಂಡ ಕಾಲೇಜಿಗೆ ಪೋಪ ಬರ್ಪು ನಾವು ಬನ್ನಗನ 5 ಗಂಟೆ ಅಂಚೆ ಪೂರ ಕೋಲು. ಅಂಚ ಅದು ಕುಜಲ್ ತಾಳ್ನೆ ಟಾಪುಚಿ ಬಂದು ಎಣ್ಣೆ ಪಾಡ್ದಿತ್ತಿ. ಬುಕ ಫ್ರೆಂಡ್ಸ್ ನಂಗೆ ಕಾಲ್ ಮಂತ್ ಇಂಚಿಂಚಿ ಪಾಯರುಂಡು, ಕುಡ್ಲಾಗ ಬಂದಿಲ್ಲಿತ್ತೇನೆ. ಅಂಚೆ ಕುಡ್ಲ ಪೋಂದಿಲ್ಲ ತಾಯಿ ಬುಕ್ಕ ಪನ್ಪೇನೆ. ಫಸ್ಟ್ ಏನಿತ್ತೆ ಒಂಚೂರು ರೆಡಿ ಆದ್ ಬರ್ಪ. ಅಂಚನೆ ಕೋಡೆ ಫುಲ್ ಬರ್ಸ ಬರ್ಸ ಪಂಡ ತೆಡ್ಲು ಬರ್ಸ. ಒಂಜಿ 5 ಗಂಟೆ ಸುರ 8 ಗಂಟೆ ರಾತ್ರಿ ಮುಟ್ಟೆ ಇತ್ತಿನ ಇತ್ತಿನ ಅಂದ್ ಬಾ. ಫುಲ್ ಅವಳೊಂಥರ ಖುಷಿ ಅನು, ಒಂಥರ ಫುಲ್ ತಂಪಂಡು. ಬೋ ಸೆಕೆ ಪಂಡ ಈ ಬೆಚ್ಚ ಕುಲ್ರೆ ಅಂಜನ. ಕೋಡೆ ವಾರ ಒಂಚೂರು ತಂಪಾಂಡು. ಅಂಚನೆ ಇನಿ ಕಾಂಡೆ ಫುಲ್ ಅಂತ ಲಕ್ಕಣಗ ಫುಲ್ ಮುಗಲಿತ್ತೀನಿ. ಆನೆ ಇನ್ನಿಲ್ಲ ಪಗೆಲ್ಲ ಬರ್ಸೋಣ ಅಣಿತ ಒಂಚೂರು ದೊಂಬು ಕಾಯಿ ಲೆಕ್ಕ ಉಂಡು. ಇನ್ನಿಲ್ಲ ನೈಟ್ ಉಪ್ಪು ಬರ್ಸ ಗೊತ್ತಿಚ್ಚಿ ಅಂತ. ಸರಿ ಅಂತ ಪಿದಾಡಿ ರೆಡಿ ಆಯ ಅಣ್ಣನ ಪಿದಾಡಿ. ಮಿಂಚು ಮಿಂಚು ಮುಲ್ಪತ್ತದ. ಮಿಂಚು ಫಾರಂ ಉಂಡು, ಮಿಂಚು ರಾಮಾಲೆ ರೆಡಿ. ಭಯಂಕರ ಜೋರುಂಡದ. ಹುಷಾರುಂಡು. ಪತ್ತಿಗೆ ಪತ್ತಿಗೆ ಪತ್ತಿಗೆ. ಗೊಬ್ಬುಣ ಮೂಡು. ಫೋಟೋ ಒಂದು. ಕೇಕ್ ತಗೊಂಡಿಲ್ಲ. ಓವಿ ಇತ್ತೆ ನಿಕ್ಕ ಪಣಿಗೆ ತಗೊಂದುಳ್ಳೇರು ತಗೊಂಡು ಓವಿಯಾ. ಹಾಂ, ಕೇಕ್ ತಿಂತಾನೆ. ಹ್ಞೂ, ಅದು ಎಸ್ಥೆಟಿಕ್ ಎಸ್ಥೆಟಿಕ್ ಅದು ಅದು ಪೂರ ಮಂದಿಂದು. ಜಾಸ್ತಿ ತಿಂದ್ರೆ. ತಿರ್ಗಾಯ್ ಸಾಂಡ್ರ ಪೋದು ಬತ್ತ ಸಿಸಿಗೆ ಪೋದು. ಅಲ್ಲಿ ಒಂಚೂರು ಫೋಟೋ ತೆತ್ತದು, ಉಡುಪಿ ಕೆಫೆಗೆ ಪೋದು, ಅಲ್ಲಿ ಒಂಚೂರು ಕೇಕ್ ತಿಂದು ಪೂರ ಬತ್ತ. ಆ್ಯಂಡ್ ನಾನು ಒಂಚೂರು ರೆಸ್ಟ್ ಮಾಡ್ಬಿಡುತ್ತೆ. ಪಂಡ ದೊಂಬು ಪೂರ ಪೋದು ಬತ್ತ ನಂತರ ಬಚ್ಚಿದ ಪಪ್ಪು ಚೂರು ದೊಂಬುಂಡು ಇತ್ತೆ. ಯಾನ್ ಕಾಂಡೆ ಮುಗಲ್ಲನಾಗ ಎಣ್ಣೆ ನಾಲ್ ದೊಂಬೆ ಪೂಚಿಂದು ಇಂದಿನಿತ್ತೆ. ಅಂಡ್ಲ ಒಂಥರ ಮುಗಲ್ಲೇ ಕಡುಂಡು. ಆಂಡ ಪೋದು ಪತ್ರ ಬಚ್ಚುಡೆ ಅದ್ರ ಒಂಚೂರು ಒಣಸ್ ಮಂತದೆ ಚೂರು ಚೆಪ್. ಚೆನ್ನಿಕ್ಲಾಗಲಿ ವಿಡಿಯೋ ಇಷ್ಟ, please subscribe, like, share. Bye.